What a comedy! ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಬೊಕ್ಕ ನಮ್ಮ ಟಿವಿ ಒಟ್ಟು ಸೇರಿಗೆ ನಡಪುನ ಲೇಸ್ BALE TELIPAALE ಸೀಸನ್ 2 ಸುರುತ ಸುತ್ತು ಆಂಡ್ ರಡ್ನೆ ಸುತ್ತಲ ಆಂಡ್ ಮೂಜಿನ ಸುತ್ತು ಮುಗಿಂಡಿ ನಾನು ಒರಿದಿನಿ ಫೈನಲ್ ಮಾತ್ರ ನಿಕ್ಲೇನು ನನಲಾತ್ ತೆಲಿಪಾರೆ ಅಕೇರಿದ ಸುತ್ತುಡು ಎಂಕ್ಲಲ್ಲ ಎಂಕ್ಲೆಟ್ ಇನಾಮ್ ಗೆಂದಿನಿ ನಿಕ್ಲೆಗ್ಲಾ ಗೊತ್ತಾವಡ ನಮಸ್ಕಾರ ಯಾನು ದೇವದಾಸ್ ಕಾಫಿಗಾಡು ಪರೋಡು ನಿಜನಿಕ್ಲೆ ಗೊತ್ತುಂಡು ತುಳು ಭಾಷೆಗೆ ತುಳು ರಂಗಭೂಮಿಡು ಒಂಜಿ ಇಲ್ಲಿಯ ಕಿನ್ನೆ ಸೇವೆ ಮಲ್ತಿನಕ್ಕೆ ನಿಕ್ಲು ಆಶೀರ್ವಾದ ಮಲ್ದಾರ ತುಳು ಭಾಷೆ ಬಾರಿ ಒಂಜಿ ಪವರ್ಫುಲ್ ಭಾಷೆ ನಮ್ಮ ಅಪ್ಪೆ ಭಾಷೆ ಇನಿ ಅಪ್ಪೆ ಭಾಷೆದ ಮಿತ್ ಇನಿ ತುಳು ನಾಡಡು ಒಂಜಿ ಮಲ್ಲ ಒಂಜಿ ಸಾಧನೆ ಯಾವನುಂಡು ಬಲೆ ತೆಲಿಪಾಲೆದ ಮುಖಾಂತರ ನಮ್ಮ ಟಿವಿನಿ ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟಡು ಒಂಜಿ ತುಳು ಭಾಷೆದ ಅಪೊರ್ಲುನು ಸೊಬಗುನು ಹೊಸ ಹೊಸ ಕಲಾವಿದರನ್ನು ಒಂಜಿ ಇಂಟ್ರೊಡ್ಯೂಸ್ ಮಲ್ತದ್ದು ತುಳು ನಾಡಿಗೆ ಒಂಜಿ ಕಾಣಿಕೆ ಲೆಕ್ಕ ಕೊರ್ದು ಫಸ್ಟ್ ಸೀಸನ್ ಯಾನು ಫಸ್ಟ್ ಸೀಸನ್ ಡೇ ವಿಜಯಣ್ಣನ ಈ ಕಾನ್ಸೆಪ್ಟ್ ಎಂಕ್ ಓಡಿಗೆ ಎತ್ತನು ಎಂಚ ಮಲ್ಪೇರು ವಿಜಯಣ್ಣೆ ಎಂಚ ಆಪಣೊಂದು ಒಂದು ಕಂಟಿನ್ಯೂ ಆಯ್ರೆ ಆತು ಸುಲಭಜ್ಜಿ ಮಾತಾ ಜೋಕುಲ್ಲ ಅಕಲ್ನಕಲ್ನ ಕೆಲಸೋಡು ಬ್ಯುಸಿ ಉಪ್ಪ ಆರ್ಟಿಸ್ಟ್ನಕ್ಲು ಬ್ಯುಸಿ ಉಪ್ಪೇರು ಆಂಡಲ ಒಂಜಿ ಆ ತುಳು ಭಾಷೆದ ಮಿತ್ತದ ಒಂಜಿ ಅಭಿಮಾನೋಡು ಒಂಜಿ ಹೊಸ ಹೊಸ ಕಲಾವಿದರೇನಾರು ತುಳು ನಾಡಿಗೆ ಒಂಜಿ ಸೃಷ್ಟಿ ಮಲ್ತದ್ದು ಕೊಡ್ತೇವೆ ವಿಜಯಣ್ಣ ಇರೆಗು ಯಾನು ಸುರೂಕು ಇರೆಗ್ಲ ವಿಜಯಣ್ಣಗ್ಲ ಬೊಕ್ಕ ಶಿವಣ್ಣಗ್ಲ ನಮ್ಮ ಟಿವಿಗ್ಲ ಒಂಜಿ ಮಲ್ಲ ಒಂಜಿ ನಮಸ್ಕಾರ ಸುರೂಕು ಮಗ ಕಾಯಕ ಸೂಟು ಮಲ್ಪೋಡು ಬಲೆ ತೆಲಿಪಾಲೆ ಬಂದು ಎಂಕಲಂಚಿನ ವಿಲನ್ನ ಕಳ್ಳ ತೆಲಿಪಾಯರ ಬಂಡ ಆಪುನ ಈ ಮೋನೆ ತುದಿ ಎರಾಂಡಲ ತೆಲಿಪೇರ ತುಳು ಚಿತ್ರರಂಗಗ ಮೂಜಿ ಸೂಪರ್ ಹೀರೋ ನಕಲೆಂಕಂತ ಪಿಕ್ಚರ್ ದೆಪ್ಪೆ ತುಳು ಬಾಕ್ಸ್ ಆಫೀಸ್ ದರಿಯೋಡು ರೆಡಿ ಸ್ಟಡಿ 1 2 ಮ್ಯೂಸಿಕ್ ದಾಯ ಮಗೆ ಕೆಟ್ಟ ಏನಾಂದು ಪಿಸ್ತೂಲ್ ದೇರ್ಪೋಡ್ ದುಂಬೆ ಸೂಟ್ ಮಲ್ತಾ ಆತಂದು ಇದು ನಮ್ಮ ಪಿಕ್ಚರ್ ಕೊರ್ಪಿನ ಚೇಂಜಸ್ ಯಾ ಓಲರಿಯಾ ಬರಡು ತುಂಬು ನಾಟಕದ ಮುಖಾಂತರನೇ ಕಲಾವಿದರು ತುಳುನಾಡಿಗೆ ಪರಿಚಯ ಆಗ್ಬಿಡ್ತದೆ ಅವಲ ಒಂಜಿ ತಿಕಟ್ಟು ನಾಟಕ ಅಂಡ ಒಂಜಿ ಏತೊಂಜಿ 500-600 ಜನ 1,000-1,2,000 ಜನ ಒಂಜಿ ತೂಪಿನ ಒಂಜಿ ವ್ಯವಸ್ಥೆ ಇತ್ತೆಂದು ಒಂಜಿ ತುಳು ಒಂಜಿ ಕಲಾವಿದೆ ಇನ್ನು ಅಂತಾರಾಷ್ಟ್ರೀಯ ಮಟ್ಟೋಡು ಆ ಹುಡುಗಿಯರಿಗೆ ಭಾರಿ ಶೋಕ್ ಮಲ್ಪೆ ಮಾರ ಈ ಹುಡುಗಿಯರಿಗೆ ಭಾರಿ ಶೋಕ್ ಮಲ್ಪೆ ಅವು ಕಾಪದ ಹುಡುಗಿಯರಿಗೆ ಹೆಚ್ಚಿನ ಹುಷಾರಿಲ್ಲೇರು ಜೋಕ್ಲು ನಮ್ಮ ಇನಿ ಹಿಂದಿದ ಕಾಮಿಡಿ ಶೋನುಲ ಮೀರಿದು ನಮ್ಮ ತುಳು ಭಾಷೆದ ಒಂಜಿ ಕಾಮಿಡಿ ಶೋ ಇನಿ ಹಿಟ್ಟಾತನು ಬಂದಾಗ ತುಳುನಾಡನ್ನು ಪುಟ್ಟಿರು ನಂಗೆ ಮಾತೆರೆಗಳು ಒಂಜಿ ಭಾರಿ ಮಲ್ಲ ಒಂಜಿ ಪೆರ್ಮೆದ ವಿಷಯ ಬಂದಾಗ ಖುಷಿ ಆಗ್ತದೆ ಯಾನೊಂಜಿ ಮಲ್ಲ ಅಭಿಮಾನಿ ಆದ ನಮ್ಮ ಟಿವಿದ ಯಾನು ತಪ್ಪಂದೆ ತೂತೆ ಯಾನು ಫಸ್ಟ್ ಸೀಸನ್ ಅಂತೂ ಯಾನು ಸುರು ದಾದನ ಒಂಚೂರು ಎಂಕ್ ಅಂಚಿ ಇಂಚ ಅಂಡ್ ಐದು ಬೊಕ್ಕ ಒಂಜಿ ಕಂಟ್ರೋಲ್ಗೆ ಅಂತೀರ ಸೆಮಿಫೈನಲ್ ಬಂದಾಗ ಮತ್ತು ಒಂಜಿ ಗ್ರೂಪುಲು ಕಾಂಪಿಟೇಷನ್ ಪಂಡ ತೂತ ಲೆಕ್ಕ ಕಾಂಪಿಟೇಷನ್ ಏರಪ್ಪ ಇತ್ತೆ ನಮ್ಮಲ್ಲೇ ಪಾತ್ರ ಲೆಕ್ಕ ಅಂಡಿ ಮುಕ್ಕಳು ಕಾಪದ ಅಕ್ಲು ಬರ್ಪೇರ ಅದು ಮುಕ್ಕಳು ಬರ್ಪೇರ ಅಕ್ಲು ಬರ್ಪೇರ ಬಂದಾಗ ಒರೆಯರ ಕಾಂಪಿಟೇಷನ್ ಒಂಜಿ ಕಲಾವಿದರನ್ನ ಆ್ಯಕ್ಟಿಂಗ್ ಆತು ಶೋಕಿತ್ತು ಯಾನು ಮುಲ್ಲ ಕುಲೊಂದು ಕುಲ್ ಬಂಜಾರ ತಿಳ್ತದೆ ಯಾನು ವಿಜಯ ನಡ ಬಂತೇನು ಶಿವ ನಡ ಬಂತೇನು ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಮೆನ್ಕಾಯರು ನಮ್ಮ ಜವಣೆರೆಡು ಮಾತಾಡ ಒಂದು ತುಳು ಭಾಷೆದ ಒಂಜಿ ಬುಳೆಚಿಲ್ಗಲ ಒಂಜಿ ನಾಂದಿ ಆಡು ಭಾರಿ ಸಂತೋಷ ತಮಿಳ್ನಾಡ್ದ ಫೋನ್ ಬರ್ತೀನಿ ತಮಿಳ್ನಾಡು ಯಾರು ಜಯಲಲಿತಾ ಗುರ್ತಾಕಿ ಗೊತ್ತುಂಟು ಜಯಲಲಿತಾ देखो ये कौन है मालूम है तमिलनाडु का मुख्यमंत्री जयललिता का फोन है जयललिता मेरा फ्रेंड है वो जय जय अखंड ब्रह्मचारिणी ओम श्री मेड्रास महादेवी जयललितಮ್ಮನವರ ಪಾದಾರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ ಗೋವಿಂದ ಅಮ್ಮ ತಾಯಿ ಈ ಮಠ ಮಧ್ಯಾಹ್ನ என்னம்மா ಫೋನ್ பண்ற என்னம்மா ಶಿವ என்ன பேசுற அந்த ದೊಂಗ ಕರುಣಾನಿಧಿ ನಿಕ್ಕ ಕಿಣಕಡ್ರಮ್ಮ ನಿಂಡೆ ಪಾತಿರ ಸತ್ಯಮಾ ತಾಯಿ ಅಪಗಂಡ ನಂಡ ಪಾತಿರ ಕಾಯಕಮ್ಮ அந்த கருணாநிதினே நான் விட மாட்டேன் குத்தி கொல்லிடுவேன் நான் ஒரு பாத்திர சொன்னாலு 100 பாத்திர சொன்ன மாதிரி அம்மா போனிடண்டம்மா நிண்ட பயதொட்டுக்கம்மா ரஜினிகாந்த் எங்க இருக்கம்மா நல்ல கல்லு போன் கிசட்டிடம்மா வா நிக்கு கிச இல்ல திருத்திடம்மா பாய் அம்மா
ಗೊತ್ತಾನತ್ತ ಎನ್ನ ಕೆಪಾಸಿಟಿ ಗೊತ್ತಾನತ್ತ ತಮಿಳ್ನಾಡದ ಮುಖ್ಯಮಂತ್ರಿ ಖಾಲಿ ಆತತ್ತೆ ಮಲಯಾಳದ ಸೂಪರ್ ಸ್ಟಾರ್ ಅಮ್ಮುಟ್ಟಿಯನ್ನ ಫ್ರೆಂಡ್ ಆಂಟಿ he is not ammutti ಮಗ he is mommutti ವಾ ಕುಟ್ಟಿಲ್ಲ ಅವನು ಬೆನ್ ಕುಟ್ಟಿ ಅತ್ತ ಕತ್ತೊಂದಿ ಫೋನ್ ಈ ತುಳು ಫಿಲ್ಮು ಯಕ್ಷಗಾನ ನಮ್ಮ ತುಳು ಭಾಷೆದ ಆ ಸೊಬಗುನು ಯಕ್ಷಗಾನ ದೇಶ ವಿದೇಶಕ್ಕೂ ಪೂರ ನೆಕ್ಕುದುಂಬು ಕೊನತುಂಡು ನಾಟಕಲು ಕೊಳ್ಳಿ ರಾಷ್ಟ್ರೋಡು ಭಾರಿ ಪ್ರಸಿದ್ಧಿ ಪಡೆತನು ಆಯ್ತು ಒಟ್ಟಿಗೂ ಇಂದು ವಿಜಯಣ್ಣನ ಇನ್ನೊಂದು ಕಾನ್ಸೆಪ್ಟ್ ಎಲ್ಲ ನಮ್ಮ ಟಿವಿದ ಮುಖಾಂತರ ಇಡೀ ದೇಶ ವಿದೇಶೋಡು ಇನ್ನು ಪ್ರಸಾರ ಆದ ಭಾರಿ ಯಶಸ್ವಿ ಫಸ್ಟ್ ಸೀಸನ್ ಆದ ಸೆಕೆಂಡ್ ಸೀಸನ್ಗೆ ಯಾನ್ ಬೈದೆ ಯಾನು ವಿಜಯನ ನಡೆ ಬರ್ತದ ಇನಾಗ್ರೇಷನ್ಗೆ ನಾನು ವಿಜಯಣ್ಣ ಭಾರಿ ಪ್ರೀತಿ ಇಲ್ಲ ಇದ್ದೇರು ಯಾನ್ಲ ನಮಗೆಲ್ಲ ಬೈದ ಹಿಂಗೆ ಕಾಣಿಲ್ಲ ಯಾನು ಒಂದು ಎಪಿಸೋಡು ತೋಲ್ ಕುಲ್ದು ತುಯ್ಯೆ ಹೆಂಗೆ ಭಾರಿ ಖುಷಿ ಅಣ್ಣ ಹೆಂಗೆ ಅಂಡ್ ಹೆಚ್ಚು ಬಿಟ್ಟು ಹೆಂಗೆ ಕೊಲ್ಲರಾಯ್ಜಿ ತಿಳಿಪ್ಲೇ ಸ್ಮೈಲ್ ಎಂದು ಬಂಡಿ ಬಗ್ಗೆ ತಿಳಿಪು ಕಾನ್ಸೆಪ್ಟ್ ಬಾರ್ಲಾಗಿತ್ತು ಥ್ಯಾಂಕ್ ಯು ಸರ್ ಎಡ್ಡೆ ವಿಷಯ ಬಾರ್ಲಾಕಿತ್ತು ಮಸ್ತ್ ಕಾಮಿಡಿ ಕಾನ ಇರೋದು ಮತ್ತು ಯಾನು ಒಂಜಿ ಕಾಮಿಡಿ ಆರ್ಟಿಸ್ಟ್ ಆಗಿರ್ತಾವ್ರ ಮಸ್ತ್ ಕಾನ ಇರೋಲ್ಲ ಟೈಮಿಂಗ್ ಭಾರಿ ಶೋಕಿತ್ತು ಅದು ಬರ್ತಿನಾರ್ನಲ್ಲ ಟೈಮಿಂಗ್ ಶೋಕಿತ್ತು ಬಟ್ ಡೈಲಾಗ್ ಪನ್ನಾಗ ಪಂಚಸ್ ಕೊರ್ನಾಗ ಅವು ಒಂಚೂರು ಅಮಸರ ಒಂಚೂರು ಗ್ಯಾಪ್ ಕೊಡ್ತು ಟಪ್ಪ ಕಟ್ ಮಾಡ್ಬೋದು ಗ್ಯಾಪಲ್ಲ ಪಂಚಸ್ನ ಗ್ಯಾಪ್ ಕೊಡ್ದು ಟೈಮ್ ತೂದು ಕಟ್ಬೋದು ಮೀನು ಕಟ್ತಿಲ್ಲ ಅವಾಗ ಶೋಕ್ ಬರ್ಬೋದು ಕನ್ನಡ ಬರ್ತದೆ ನಟ್ಟು ಅಂತೆ ಬಟ್ ಅವು ರಟ್ಟು ಕ್ಯಾರೆಕ್ಟರ್ ತಮಿಳ್ನಾಡದ ಏನಿಡ್ದವರ ಕನ್ನಡ ಬರ್ತಾನೆ ಕನ್ನಡ ಬರ್ಸಿ ತುಳು ಐಟೆ ಒಂಚೂರು ಮೋಡಿ ಮಲ್ದೊಲಿ ತಮಿಳ್ನಾಡು ಯಾನ ಪರಿ ಚೂರು ಯಾವಪ್ಪ ಎಣ್ಣೆ ಕಾಯಿಸಿಕೊಟ್ಟೆ ಬೇರೆ ಯಪ್ಪ ತಿಂಗೇರಿ ಬಂದೆ ಐನೇ ಒಂಚೂರು ñಕ್ಕೆ ಮಲ್ದೊಲಿ ತುಳು ನಮ್ಮ ತುಳು ಅಂಚೆ ತಮಿಳು ದಾಖಲ ಪಾತಿರೋರು ಕೇರಳ ದಾಖಲ ಪಾತಿರೋದು ಒಂದು ಸಂತೋಷ ಆಯ್ತು ನೀರುಳ್ಳಿ ಬಜೆ ಮೇಲೆ ಪೆರೆ ಸುಲಭೆ ಮಾರ್ರೆ ಒಂಚೂರು ಮೈದಾ ಹೊಡಿ ಪಾತ್ರಲ್ಲಿ ಒಂದು ನೀರುಳ್ಳಿ ಕಟ್ಟಬಾರ್ದು ಮೈದೊಡಿ ಮುಸ್ಕಲಿ ಈ ಎಂಚರ ದಕ್ಕಲೆ ಅವು ನೀರುಳ್ಳಿ ಬಜೆನೇ ಹಾಕಿ ನೀವು ನೀರುಳ್ಳಿ ಬಜೆಗೆ ಶೇಪ್ ಇಚ್ ಐನೇ నేను ಯೂಸ್ ಮಾಡಿದೆ ಟಫ್ ಕಾಂಪಿಟೇಷನ್ ದಯವನ್ನಾಗ ಫಸ್ಟ್ ನಿಖಲ್ ತೂತಾರ ಎಂಚಿನ ಕಾನ್ಸೆಪ್ಟ್ಸ್ ಒಂದು ಭಾರಿ ಫಾಸ್ಟ್ ಪಂಚಸ್ವಂತೆ ಜಾಸ್ತಿ ಬರ್ಪ್ಲಾಕತ್ತಲ್ಲಿ ನೆಕ್ಸ್ಟ್ ರೌಂಡ್ ಒಂದು ಶೋಕ್ ಇತ್ತು ನಿಖಲ್ ಎಡ್ಡೆ ಇತ್ತನು ಬಟ್ ಫಸ್ಟ್ ಆತ ಒಂಚೂರು ಮಿಸ್ಸಿಂಗ್ ಇತ್ತನು ನೆಕ್ಸ್ಟ್ ಟೈಮ್ ಕೂಡಲ ಟಫ್ ಅದು ನಿങ്ങളുടെ ಆ ಕೆಪಾಸಿಟಿ ಉಂಡು ಪ್ರತಿಯೊಂದು ಆರ್ಟಿಸ್ಟ್ಲ ಭಾರಿ ಉಚ್ಚಾರ ಕ್ಲೀನ್ ಉಂಡು ಆ್ಯಂಡ್ ಡೈಲಾಗ್ದ ಕಡೆ ಮುಟ್ಟಲ್ಲ ಕ್ಲೀನ್ ಪಾತಿರ್ತಾರೆ ಅವು ಭಾರಿ ಖುಷಿ ಆಗಿ ಅರ್ಧ ಪಾತಿರ್ತಾರೆ ಜನ ಪ್ರತಿಯೊಂದು ಬರ್ತಿನಾರಲ್ಲ ಕೂಡ ಭಾರಿ ಶೋಕ್ ಇತ್ತು ನನ್ನ ಲೇಟೆ ಮಲ್ಪಲೆ ಟಫ್ ಕಾಂಪಿಟೇಷನ್ ಬಲೆ ತೆಲಿಪಾಲೆ ಇನ್ನು ರಂಗಭೂಮಿ ಒಂಜಿ ಅಂಚಿನ ಒಂಜಿ ಮಟ್ಟಗೂ ಬರ್ತುವಂಥದ್ದು ನಮ್ಮ ಹಿರಿಯಕಲು ಕೆಂಟೆಲ ರಾವಡು ಮಚ್ಚನಾಥ್ ಪಾಂಡೇಶ್ವರ ಆವಡು ಇವು ಮಚ್ಚನಾಥ್ ಆವಡು ಇಬ್ರಾಹಿಂ ಆವಡು ತುಳು ಭಾಷೆದ ಒಂಜಿ ಬುಳೆಚ್ಚಿಲ್ಗೆ ಒಂಜಿ ಟೈಮುಡು ಕೆಂಪೂರು ದೊಡ್ಡ ಶೆಟ್ರನ್ನ ಗ್ಯಾಸ್ ಲೈಟೆಡ್ ನಾಟಕ ಮಲ್ತಿನಾರು ಅಂಚಿನ ಒಂಜಿ ಮಾರಿ ಪೊರ್ಲದ ಒಂಜಿ ಪಂಚಾಂಗ ತುಳು ಭಾಷೆಗೆ ರಂಗಭೂಮಿದ ಮುಖಾಂತರ ಪಾಡ್ದು ಕೊಡ್ತೇರು ಐದು ಬಕ್ಕ ಎಂಕಲು ಒರಿಯೊರಿಯೇ ಬತ್ತ ದಾದನ ಮಲ್ಪೆರೆ ಪಯ ದಾದನ ಆಂಡು ಅಭಿಮಾನ್ಯನ ಆಶೀರ್ವಾದ ಇಕ್ಕಂಡು ಮಾತಾ ಸರ್ವಧರ್ಮದಲ್ಲ ಐಟು ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಇಜ್ಜಿ ತುಳು ಭಾಷೆದ ಬೆಳವಣಿಗೆಗೆ ರಂಗಭೂಮಿದ ಬೆಳವಣಿಗೆಗೆ ಪ್ರತಿ ಊರಿಲ್ಲ ಆಶೀರ್ವಾದ ಮಂದೆ ತುಳುನಾಡ್ದಾಗಲಿ ಇನ್ನು ತುಳು ಭಾಷೆದ ಒಂಜಿ ನಾಟಕ ರಾತ್ರಿ ಪಗಲು 2 ಗಂಟೆಗೆ 3 ಗಂಟೆಗೆ ಆವಡು ನಾಡ ಐಕ್ ಪ್ರತಿಯೊರನ್ನು ಆಶೀರ್ವಾದ ಪ್ರೋತ್ಸಾಹ ಇತ್ತಿನೇಡು ಮಾತ್ರ ರಂಗಭೂಮಿ ಇನಿ ಅತಿ ಎತ್ತರಗೂ ಬರೆಯರ ಒಂಜಿ ಕಾರಣ ಆತನು ಇನ್ನು ಬೊಂಬೈದಂಚಿನ ಮಹಾನಗರಡು ರಾತ್ರಿ 1:30 ಗಂಟೆಗೆ ತುಳು ನಾಟಕ ಆಪನು ಮರಾಠಿ ದಾಖಲೆಗೆ ಆಶ್ಚರ್ಯ ಆಪನು ಮರಾಠಿ ಬಕ್ಕ ಬಂಗಾಲಿ ರಂಗಭೂಮಿ ಒಂದು ನಂಬರ್ 1 ರಂಗಭೂಮಿ ಆಂಡಲ ನಮ್ಮ ತುಳು ಭಾಷೆದ ಒಂಜಿ ಲಿಮಿಟೆಡ್ ನಮ್ಮ ಅವಳು ಬೊಂಬೈಡು ನಮ್ಮ ಮುಲ್ತು ಹೋದು ಅವಳು ಸೆಟ್ಲ್ ಆತಿನಕ್ಲು ಆ ಇತ್ತಿನಲ್ಲ ಅವು ರಾತ್ರಿ 1:30 ಗಂಟೆಗೆ ಹೌಸ್ಫುಲ್ ಶೋ ಬೊಂಬೈದ ಊರುಡು ಆಪಡು ಇದು ತುಳು ಭಾಷೆದ ಮಿತ್ತದ ಅಭಿಮಾನ ಶೈಲು ಎಂಕ ಕೈ ಕೊಡ್ದೆ ಶೈಲು ಈ ಲಾಕಿ ಈ ದಡಲ ಬರ್ಲಿ ಬಿಡ್ತದೆ ಏನದಿನ್ನ ಕೈ ಕೊಡ್ ಜೈಡ ಆದ್ರೆ ಶೈಲು ದಾದ ಬಾಲು ಆನಿದ ಪರಿಮಳ ನಲ್ಲ ಪೋತುಜ ಶೈಲು ಓವು ಆನಿದ ಪರಿಮಳ ನಲ್ಲ ಪೋತುಜ ಈ ಬಕ್ಕರ್ ಬಲ್ ಪುರತ ತಾಯಿಗ್ ಯಾರಿತ ಟಾಯ್ಲೆಟ್ ಬಂದು ಬರ್ತೀರಿ ಸಾಬೂನ್ ಬಾಡ ಕೈ ದಿಕ್ಕೆ ರೆಡಿ ಸಾಹಿತ್ಯ ಬತ್ನಲ್ಲೇ ಪನೋಡಿದೆ ಸುರುಳ್ಕೆ ಸಿಕ್ಕಿದೆ ಮಾತ ಬೂಸು ಡಾಪುಡ ತೂದು ಬೂಸುಡು ಆತ್ಗೆ ಬರ್ಲಿ ಶೈಲು ಏಯ್ದ ನಿಕ್ ಮದ್ನಾತನ ಅದು ಎಕ್ಕು ಮದುವೆ ಆದೋಜಿ ದೇಲ ಆಟ ಬಾಲೆ ಹತ್ತಿರ ಅಯ್ಯೋ ಪೆತ್ತಿದ ಯಾಡ್ ಬೇರೆ ಈದಾಯ ಪುಲಿಪುಡು
ಗೆತ್ತು ದಕ್ಕು ಶೈಲು ಗೆತ್ತು ದಕ್ಕು ಏನ ಪೊಡಿತ ಬುರುಟೇರಾ ಅತ್ತದೆ ನಾ ಕರಿಮಣಿನು ಸಾಧ್ಯಜ್ಜಿ ಬಾಲು ಸಾಧ್ಯಜ್ಜಿ ಅವಿನ ಮಾತ್ರ ಗೆತ್ತಕ್ಕೆ ಬರುಟ್ಟವು ಸಾಧ್ಯಜ್ಜಿ ನಿಕ್ ಎನ್ನೆರ್ದು ಮಿತ್ತು ಆ ಕರಿಮಣಿ ಅದು ಬೋಡ ಶೈಲು ಅಂದು ಬಾಲು ಈಗ ಕರ್ಮಣಿಯ ಮುಖ್ಯ ಅವಿನ ಮಾತ್ರ ಗೆತ್ತಕ್ಕೆ ಸಾಧ್ಯಜ್ಜಿ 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 ಅವ್ಯ ದಾಯಗಿ ಶೈಲು ಬಂಗಾರ ದಾವೆ ಬೂಜಿ ಕಾಸ್ತಾಯ ಗ್ರಾಮಕ್ಕೆ ಬೂಜಿ ₹1000 ಗೆತ್ತು ದಕ್ಕ ಮತ್ತೆ ಏರಿದ ಹಬ್ಬೆ ಗೊತ್ತು ಕೊಡ್ಬೇಡ ಆತ್ಗೆ ಈ ಸೀಸನ್ 2 ಯಾನ್ ಪೋದಿತ್ತೆ ಸುರುಕು ಜೋಕ್ಲೆಗೆ ಒಂಚೂರು ಕನ್ಫ್ಯೂಸ್ ಸುರು ಕೊರ ವೇದಿಕೆ ಬನ್ನ ಕೊರ ಬೆಗರ್ನುಂಡು ಯಾನ್ಲ ಬೆಗರ್ದೆ ಪ್ರತಿಯೊಂದು ಕಲಾವಿದರ್ಲೆ ಬೆಗರ್ದಿರಿ ಇವನು ಮಲ್ಲ ಆರ್ಟಿಸ್ಟ್ನಕ್ಕೆಲ್ಲ ಹೊರ ಜಿಗ್ಗ ಲೈಟ್ ಪುಟ್ನಾಗ ಹೊರ ಮಾಮೂಲಿ ಯಾನು ಸ್ಟೇಜಿಗೆ ಪೋತು ಜನನ ಪುಡ್ತು ನೂಕುದೀನಿ ಸುರುಕು ಸ್ಟೇಜಿಗೆ ಅಂಚ ಸುರುಕು ಸೀಸನ್ 2 ಕೆಲವು ಸುರುತ್ತ ಒಂಜಿ 2-3 ಎಪಿಸೋಡ್ ಒಂಚೂರು ನರ್ವಸ್ ಆತಿನ ಬರೋ ಒಂದು ಐಡ್ದು ಬೊಕ್ಕ ಗ್ರಿಪ್ ದಿಕ್ಕಿ ಬೊಕ್ಕ ಸೆಕೆಂಡ್ ಸೀಸನ್ 2 ಸೀಸನ್ 1 ಮಿತ್ತು ಓಪಣ ಅಂಚಿನ ಒಂಜಿ ಭಾವನೆ ಬೈದನು ಆಜ್ 7 ಟೀಮುಲು ಭಾರಿ ಶೋಕುಲ್ಲೇರು ಭಾರಿ ಹುಷಾರಲ್ಲೇರು ದೇವರು ಅಕ್ಲ ನಾಲಾಯ್ಗ ಶಾರದೆ ಅಕ್ಲ ನಾಲಾಯ್ಡು ಉಂತಾಡು ಅಕ್ಲೇನು ತುಳುನಾಡದ ಒಂಜಿ ಮಲ್ಲ ಕಲಾವಿದರಾದ ಸೃಷ್ಟಿ ಮಲ್ತದ್ದು ತುಳು ಭಾಷೆಗೆ ಒಂಜಿ ಮಲ್ಲ ಕೊಡುಗೆ ಆವಡು ವಿಜಯಣ್ಣನ ಮುಖಾಂತರ ನಮ್ಮ ಟಿವಿದ ಮುಖಾಂತರ ಪಂಡ ನಾನು ವಿಶ್ ಮಲ್ತಂದು ಬರ್ಪಿನ ಫೈನಲ್ಗೆ 8 ಟೀಮು ಬೈದರ ಪಾರ್ಟಿಸಿಪೇಟ್ ಮಲ್ಪುನವು ನಮ್ಮ ಒಂಜಿ ಧರ್ಮ ಒಂದು ಯಾನು ಸೋಲು ಗೆಲುವುದ ಪ್ರಶ್ನೆ ಇತ್ತು ಪಾರ್ಟಿಸಿಪೇಟ್ ಮಲ್ಪುನೇ ಒಂಜಿ ಗೆಲುವು ಒಂಜಿ ಧೈರ್ಯ ನೆಟ್ಟು ಯಾನು ಸೋತನಲ್ಲ ಬೇಜಾರು ಮಲ್ಪಚ್ಚಿ ಯಾನು ಗೆಂದದೆ ಅಂದೆನ್ನಲೆ ಪ್ರತಿಯೊಂದು ಕಲಾವಿದ ಇರಲ್ಲ ಯಾನು ಗೆಂದದೆ ಅಂದೆನ್ನಲೆ ಕುಡಲ ಪಾರ್ಟಿಸಿಪೇಟ್ ಮಲ್ಪಲೆ ಒಂಜತ್ತೊಂಜಿ ಜನ ನಿಕ್ಲು ಗೆಂದುವರೆ ಸೋತಿನಕ್ಲಿಂದ ಬೇಜಾರು ಮಲ್ಪಚ್ಚಿ ಫಸ್ಟ್ ಬತ್ತಿನಕ್ಲು ಅವು ಅಂಚ ಕೊರಿಯರ್ ಇಂಚ ಕೊರಿಯರ್ ಪನ್ಪಿನ ಬೇಜಾರ್ದಿ వచ్చి ಅಕ್ಲನ ನೆತ್ತ ಮಿತ್ತು ಸಾಧನದ ಮಿತ್ತು ಅಕ್ಲಕ್ಲು ಬೈದಿನ ಪರಿಶ್ರಮದ ಮಿತ್ತು ಅಕ್ಲಿಗೆ ಬಹುಮಾನ ತಿಕ್ಕುದುಂಡು ನಿಕ್ಲು ಎನ್ನಲೆ ಸೋತಿನಕ್ಲು ಕೊಡೋರ ಪ್ರಯತ್ನ ಬಲೆ ಒಂಜತ್ತೊಂಜಿ ದಿನ ಗೆಲುವು ನಿಕ್ಲನ ಲಾಪ ಅಪ್ಪಗ ಯಾನ್ ಪಂದಿನ ಪಾತ್ರ ನಿಕ್ಲೇನ್ ನೆನಪಾಪ ದೇವರ ಎಡ್ಡ ಮಲ್ಪಾಡು ಪ್ರಾಕ್ಟೀಸ್ ಮಲ್ಪಗ ಮ್ಯೂಸಿಕ್ ರೆಡಿ ನಾ ಈ ಸೆ ಪ್ರಪೋಸ್ ಮಲ್ಪನ ತಿನ್ನಿ ಇತ ಹೀರೋ ಬೇಕರ್ದೇನ ದೇಗ್ ಪಪ್ಸ್ ಮಲ್ಪಾರೆ ಪಪ್ಸ್ ತುಂಬೆ ಪ್ರಪೋಸ್ ಮಲ್ಯಾನು ಪ್ರಪೋಸ್ ಹೆಂಗ ಅಭ್ಯಾಸುಂಡು ಹೀರೋಯಿನಿ ಬರಡ ಹೀರೋಯಿನ್ ಬೋಲಲ್ಲ ನದೆ ಹೀರೋಯಿನಿ ಬೇಗ ಬಲ ಮಾರೈತೆ ನಾನು ಜಿತೇಂದ್ರ ನೀನು ಶ್ರೀದೇವಿ ನಾನು ಜಿತೇಂದ್ರ ನೀನು ಶ್ರೀದೇವಿ ಡ್ರಿಲ್ ಡ್ಯಾನ್ಸು ಆಡೋಣ ಬಾರ ನೀನು ಜಿತೇಂದ್ರ ನಾನು ಉಪೇಂದ್ರ ತಾತದೆ ಮರ್ಲಗಟ್ಟನು ಪ್ರಾಕ್ಟೀಸ್ ಬರಿಕೊಂದು ಬರಿ ಏಯ್ ಲಗಲಿ ಮತ್ತಂದಾಯ ಫೋನ್ ಮಲ್ಪಡ ಪೋಡಿಗೆ ಬೋರ್ಡು ಇದ ಪ್ರಾಕ್ಟೀಸ್ ಅದ ಈಸ್ ಎ ಹೀರೋ ಕೃಷ್ಣೆ ಈ ಹೀರೋಯಿನಿ ಸುಮಾ ಓಕೆ ಇಸ್ ಎ ಪ್ರಪೋಸ್ ಮಲ್ಪನ ಎಂಚನ್ ತೋಜವೆ ಇದು ಮ್ಯೂಸಿಕ್ ರೆಡಿ ಅವು ಸುಮಾ ಏರ್ ನಿನ್ನೆ ಪೋಯ್ ನಾನಮ್ಮನಿ ಮ್ಯೂಸಿಕ್ ಮಾಡಿ ಓಲಾ ತಾಳು ಬೋಂಡಿ ಏನು ತಾಳಿ ಆಯನಿ ದಾಯಿ ಸೈಪೆ ಮಾರೆ ಮುಂದೆ ಯಾನ್ ಎನ್ನ ಚೈಲ್ಡ್ ಬೋಪಿ ಹೋಗರ್ಲಿ ತೂಕ ನೀನು ಅವನ್ ಸ್ಟೈಲ್ ತೂಕ ಸರಿ ಗೌರ್ಮೆ ಆಲ್ಗೋ ಅಂದೆ ಅಣ್ಣ ಕೈ ಟಿಪ್ಪುನ ಗುಲಾಬಿ ತಲ್ವಾರ ಉಂಡೆಗಂಜೇರ್ ಪನ್ಪಿನ್ ಮಾರೆ ಇಂಕಾ ಒಂದ್ ಈದಂದೆ ಮರ ಕಟ್ಕೋತೀನಿ ಆಯೊಂಜಿ ಪೂಕೊರೆ ಬಂದಾಗ ನಿನ್ನ ಮೋನೆಡ್ ತೆಲಿಕೆ ಪೋಡು ತೆಲಿಕೆ ಗೊತ್ತಲ್ಲತ್ತ ಓಕೆ ಐಕೊಂಜಿ ಮೂಡು ಬೋಡು ಪೋರೆ ಗೊತ್ತಾಂಡ ತುಲ ಇಂಚ ಬೋಡು ಕೆಂದ ಗೊತ್ತ ಈ ರೆಡಿ ಆಯ್ತಾ ಮರ ಕಟ್ಟನತ್ತು ನೋ ಐಗೇನ ಮೂಡೆ ಓಡ ಮೂಡೆತ್ತು ಸೇವೆ ದಡ್ಡೆ ನಮರೆ ಮೂಡು ಮೂಡು ಹೆಂಗಂಗ ಅಣ್ಣ ಹೀರೋಯಿನ ಓಡೋ ಚೇಪಿನ ಎಂದಿನ ಪೋಯ್ನತ್ತ ಮಾರೆ ಮೂಡುಡು ఆయన కారం తట్టే మార నిన్న కై కస మచ్చండి ఉల్లి వాకింగ్ స్టైల్ పర్ బొక్క కల్పుక సో డైలాగ్ కల్పుక ఇది డైలాగ్ లక్క కొరలేని డైలాగ్ వన్ డైలాగ్ తో దౌలన్ తోక ಮ್ಯೂಸಿಕ್ ರೆಡಿ ಸುಮಾ ನಿಕ್ಕಾದೆ ಯಾನಿ ಗಿಫ್ಟ್ ಕನದೆ ನಿಕ್ಕಾದೆ ಯಾನಿ ಗಿಫ್ಟ್ ಕನ ಇದೆ
ನಿಕ್ಕಾದೆ ಅನ್ ಕಾತೊಂದಿತ್ತೆ ನಿಕ್ಕಾದೆ ಅನ್ ಕಾತೊಂದಿತ್ತೆ ದೆತ್ತನು ಸುಮ ದೆತ್ತನು ಸುಮ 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 ಇದೇ ಸೈಪ್ಪ ಮಾರೆ ಇದೇ ಸೈಪ್ಪ ಮಾರೆ ಹೋಗಿ ಸೈತಿ ನಿಂಬೆ ವಾಟ್ ಅ ಕಾಮಿಡಿ ವಾಟ್ ಅ ಕಾಮಿಡಿ ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಬೊಕ್ಕ ನಮ್ಮ ಟಿವಿ ಒಟ್ಟು ಸೇರಿಗೆಡು ನಡಪುನ ಲೇಸ್ ಬಲೆ ತೆಲಿಪಾಲೆ ಸೀಸನ್ 2 ಸುರುತ ಸುತ್ತು ಆಂಡ್ ರಡ್ನೆ ಸುತ್ತುಲ ಆಂಡ್ ಮೂಜಿನ ಸುತ್ತು ಮುಗಿಂಡಿ ನಾನು ಒರಿದಿನಿ ಫೈನಲ್ ಮಾತ್ರ ನಿಕ್ಲೇನು ನನಲಾತ್ ತೆಲಿಪಾರೆ ಅಕೇರಿದ ಸುತ್ತುಡು ಎಂಕ್ಲಲ್ಲ ಎಂಕ್ಲೆಟ್ ಇನಾಮ್ ಗೆಂದಿನಿ ನಿಕ್ಲೆಗ್ಲ ಗೊತ್ತಾವಡ ನಮ್ಮ ಟಿವಿ ವೀಕ್ಷಕರಿಗೆ ನಿಖಲ್ನ ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ನ ನಮಸ್ಕಾರ. ಕರೀನ 25 ವರ್ಷದಿಂದ ತುಳು ನಾಟಕ, ತುಳು ಸಿನಿಮಾ, ತುಳು ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಮೂಲಕ ರಾಜ್ಯೋಡು ಪರದೇಶೋಡು ತುಳು ಭಾಷೆದ ಬುಲೆಚಿಲು ಮಲ್ಲ ಮಟ್ಟಡಾಂಡ್ ಅಂಡ ಇಂಚಿಪೊಗು ನಡತಿನ ಬಲೆ ತೆಲಿಪಾಲೆ ಪನ್ಪುನ ಯಶಸ್ವಿ ಕಾರ್ಯಕ್ರಮದ ಮೂಲಕ ರಾಜ್ಯೋಡು ಪರದೇಶೋಡು ತುಳು ಭಾಷೆನ ಜನಕುಲು ಮಸ್ತ್ ಮುಟ್ಟ ಮಲ್ತೊಂಡೆರು, ಮಸ್ತ್ ಪ್ರೀತಿ ಮಲ್ತೆರು, ಮಸ್ತ್ ತುಳು ಭಾಷೆಗೆ ಪ್ರೋತ್ಸಾಹ ಕೊರಿಯರು. ಅಂಗಡಲ್ಪ ಪೋಪೆ ರಾಘವ ಏತು ಸೋಕು ಹಿಂದಿ ಇಂಗ್ಲಿಷ್ ಪಾತ್ರೆ ಹಿಂದಿ ಇದಕ್ಕೆ ಹಿಂದಿ ಪಾತ್ರೆ ಬರ್ಪುಣೆ ನಾನೇ ಬರಂದೆ ಗೊತ್ತುಂಡೆ ಹಿಂದಿ ಗೊತ್ತು ನೆಂಕ ಪಳ್ಳೆ ತುಕ ಹಿಂದಿ ಅವತ ಹಿಂದಿ ಪಾತ್ರೆ ಗೊತ್ತು ನಾ ಕೇನ್ಯಾನು ಹಿಂದಿದ ಡೈಲಾಗ್ಸ್ ಎಂಡ ಕೇನ್ಯಾನೆ ಸೋಕು ಹಿಂದಿ ಪಾತ್ರೆ ಗೊತ್ತುಂಡ ಪಳ್ಳೆ ತುಕ ರಾಕ್ ಪಾತ್ರೆ ತುಲಾ ತುಕ ಪಳ್ಳೆ हम दिल दे चुके सनम है दिल तो पागल है दिल दीवाना है मैंने प्यार किया प्यार तूने क्या किया है कौन प्यार है बासी करिए सिद्धि पड़सु सत्यम शिवम सुंदर है मुन्ना भाई MBBS है ये तो सो के हिंदी पात्र नहीं है अब अंचन हिंदी पात्र नहीं नहीं नाना जी क्या है अगेन ಒಂಜೆದು 10 ಬಿಟ ಹಿಂದಿ ಪಳ್ಳೆ ಗೆ ಒಂಜೆದು 10 ಬಿಟ ಮಲ್ಲ ಸೇ ನಾವು ಪಳ್ಳೆ ತುಕ 1 2 3 4 5 6 7 8 9 10 11 ಓ ತಲೆವರ ಇಪಿ ಆ ಜನ ಮಾರ ಪದ್ಯ ಬಣ್ಣನು ಪಾತ್ರ ಬಣ್ಣಾಗ ಮಲ್ಲ ಸೇ ನಾ ನೇತ ತುಲೆ ಯಾನಿತ ಮುಲ್ಪ ಇರು ಉಸರ್ಲರತೆ ಉಸರ್ಲರತೆ ಯಾನಿತ ಮುಲ್ಪೊಲ್ಲ ಇರ ಅಲ್ಪೊಲ್ಲರಿ ಏನ ಹಿಂದಿ ದಾಡೆ ಕೆಂಚಲೆ ಪೊರ್ತುಕ ಹಿಂದಿ ಇತ್ತೆ ಇಡಲ ಎತ್ತನಾಣತ ಕೆಂಚಲೆ ಪೊರಿ ಇದರಾವೋ ಇರು ಉಸರ್ಲರಿ ಮಗ ಅಂಚಿನೆ ಏನ ಹಿಂದಿ ದಾಡೆ ಕಡಪುಡು ಇಂಚ ಕಡಪುಡರಿ ಇದು ಹಿಂದಿ ಒಟ್ರಾಸಿ ಅಂಚಿ ಫೋನ್ ಅಂಡ ಅಂಚಿ ಫೋನ್ ಅನ್ನಂದು ಇದರಾವೋ ಆಹಾ ಬಾರಿ ಉಸರುಲರಿ ನಾನು ಲಾಸ್ಟ್ ಕೇನ್ವೆ ಹಿಂದಿ ಎಲ್ಲಿಗೆ ದಾದ ಪನ್ಪೇರಿ ಹಿಂದಿ ಎಲ್ಲೆ ಕಲ್ ಕರೆಕ್ಟ್ ಉಂಡು ಹೇಳಂಜಿಗೆ ಹಿಂದಿ ಎಲ್ಲೆ ಕಲ್ ಎಲ್ಲಂಜಿಗೆ ರಡ್ ಕಲ್ ನನಂಜಿ ಕಲ್ದೆ ತೀರ ತಿಗಲ ಪಾಡ್ಲಿ ಆಹಾ ಪಾತೆರ್ವೇರ ಆರ್ತುಲೆ. ಈ ಕಾರ್ಯಕ್ರಮದ ಮೂಲಕ ತುಳು ರಂಗಭೂಮಿಗೆ, ತುಳು ಸಿನಿಮಾ ಲೋಕಗೂ ಮಸ್ತ್ ಕಲಾವಿದರನ್ನ ಪೊಲಬಾಂಡ್, ಮಸ್ತ್ ಕಲಾವಿದರಿಗೆ ಬುಲೆಚಿಲಿಗೆ ಅವಕಾಶ ತಿಕ್ಕೊಂಡು ಈ ಕಾರ್ಯಕ್ರಮ ನಡಪವನಂಚಿನ ನಮ್ಮ ಟಿವಿ ಅಂಚಿನ ವಿಜಯ್ ವಿಠಲನಾಥ್ ಶೆಟ್ಟರ್ ಮಕ್ಕಳಿಗೆ ನಿಖಲ್ನಲ ಒಂಜಿ ಸಹಕಾರ ಕೊರ್ದು ತುಳು ಭಾಷೆದ ಬುಲೆಚಿಲಿಗೆ ನಿಖುಲ್ಲ ಪಾಲ್ದೆತ್ತೊಂಗ್ಲೆ ಪಂಡದು ಯಾನ್ ತುಳು ರಂಗಭೂಮಿದ ಪರವಾದ ವಿನಮ್ರವಾದ ವಿನಂತಿ ಮಾಡ್ತೊಂದಿಲ್ಲ. ನಿಕ್ಯನ್ನ ಸುರೂತ ಕ್ವಶನ್ ಖಾಲಿ ಒಂದೇ ಶಬ್ದದ ಆನ್ಸರ್ ಮಾಡ್ಬೋದು. ನಮ್ಮ ದೇಶದ ರಾಷ್ಟ್ರ ಪಕ್ಷಿ ಓವು ನೋಯ್ಲಿ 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 ನಿನ್ನ ಅಮ್ಮೆ ಕಾರ್ಗಲದೆ ನವಿಲಿಯ ఏండత్త ರಾಂಗ್ ಆನ್ಸರ್. ನಮ್ಮ ದೇಶದ ರಾಷ್ಟ್ರ ಪಕ್ಷಿ ನವಿಲು. ಎಂಚಿ ಸಾವದ ನವಿಲಿಯೇ ಪಿಲಿ ಬಣ್ಣಗ ನವಿಲು ಅಂತಿನ ಬಲಿ ಪೂಜಾ ಪಿಲಿಯೇ ಎನ್ನ ಮಗೆ ಬೊಂಬಾಯನ ಜಬುಡಾಯೇ ಮಗೆ ಎರ್ನಯ ಇದು ಡೌಟ್ ಕುಸಾಲಿ ಬುಡಿಯೆ ಒಂಜಿನ ಕ್ವಶನ್ ಯಾನ್ ಅಲಕ್ಕ ಬುಡಿಯೆ ಇತ್ತೆ ರಡ್ಡನ ಕ್ವಶನ್ ಕೇನ್ವೆ ಗ್ರಾಮರ್ಗೆ ಸಂಬಂಧಪಟ್ಟಿನ ಯಾನಿಜ್ಜ ದಾಮರ್ ದೇಶಕ್ಕೆ ಯಾನಿಜ್ಜ ದಾಮರತ್ತಿ ಗ್ರಾಮರ್ ವ್ಯಾಕರಣ ವಾಯ್ಕಿರಣ ಅಥವಾ ವಿಜಯಕಿರಣ ಅವು ಸೈಯಡಂಚಿ ಯಾನಿತ್ತೆ ನಿಕ್ಕೊಂಜಿ ವಾಕ್ಯ ಪನ್ಪೆ ಅವು ಭೂತ ಕಾಲಡುಂಡು ಅವೇನು ವರ್ತಮಾನ ಕಾಲಡಿ ಬನೋಡು ಈ ಒಂಜಿ ಕೋಡೆ ಪೊನ್ನನು ತುಯ್ಯ பொன்னனி சேகி பொப்பா அலமே அவಳು ಕೆಪ್ಪ ಒರರ ಎಂಗಿರಿ ಪಪ್ಪಲಕನೆ ತೋಜಿನಿ ಪಪ್ಪನೆತ್ತಿನ ಅಮ್ಮ ಮಲ್ತಿನಿ ಅಲೆ ಪಪ್ಪ ಪೊನ್ನನಿ ಸೈಡ್ ಒಂಚೂರು ನಾಚಿಗೆ ಜಾಸ್ತಿ ಪಪ್ಪ ಈರ ಉತ್ತರ ಕೊರ್ಲಿ ಮಲ್ಲೆಜಿಮೆ ಪೊನ್ನನಿ ಸೈಡ್ ನಮ್ಮ ಅಂತ ಊಂಚಿಗೆ ಕ್ವಶ್ಚನ್ ಕೋಡೆ ನಿನ್ನ ಮಗೆ ಒಂಜಿ ಪೊಣ್ಣನ್ನು ತುಯ್ಯೇ ಇನಿ ಆ ಪೊಣ್ಣನ್ನು ಪತ್ತೊಂದು ಬಲ್ತೆ ರಾಂಗ್ ಆನ್ಸರ್ ರೈಟ್ ಆನ್ಸರ್ ಅವು ಎಂಚ ನಿ ಕಾರಣ ವಿಷಯ ಗೊತ್ತು ಜಿಂಬೆ ಆಯ್ ಚಾಲುಮೆ ಎಡ್ಡೆ ಬಾಲೆಮೆ ಎಂಗಿನೆ ಎಡ್ಡೆ ಬಾಲೆಮೆ ಮೂಜಿನ ಪ್ರಶ್ನೆ ಕೇಳು ಓಮನನ್ನ ಅಯ್ಯೋ ಅಣ್ಣ ಬಡ್ಚಿತ್ತಿರಿಯ ಹಾರ್ಟ್ಗೆ ಪೆಟ್ಟಾಬುಡು ಸೈಯಡಂಚಿ
ನಿಕ್ಕಿತ್ತೆ ಮೂಜಿನ ಪ್ರಶ್ನೆಗೆ ಏನೊಂದಲ್ಲ ಕೋಟಿ ವಿನಯಪೂರು ಬೋಟಿ ಮಾಂಡ ಸಮಾಧಾನ ಈಗೇನ್ಯಾ ಇತ್ತ ನಿನ್ನ ಮೂಜಿನ ಕ್ವಶನ್ ಇತ್ತ ಯಾನು ಪಂಪಿನ ವಾಕ್ಯ ವರ್ತಮಾನ ಕಾಲಡುಂಡು ಅವೇನು ಭವಿಷ್ಯತ್ ಕಾಲಗು ಬನಡು ಕೇಂದ್ರ ತಮ್ಮ ಇಲ್ಲಿ ನಿನ್ನ ಟೀಚರ್ ಗುವೆಲ್ಗು ಬೂರಿಯರು ಎಲ್ಲ ಸಾಲಿಗೆ ರಜೆ ಎನ್ನ ಮಗೆಲ ಬೊಂಬೈನ ಕಂಚಾಯಿ ನಮ್ಮ ಟಿವಿದ ಮಾತ ವೀಕ್ಷಕರಿಗೆ ನಿಖಲ್ನ ತೆಲ್ಕೆದ ಬುಳ್ಳಿದ ಅರ್ಜುನ್ ಕಾಪಿಗಾಡ್ ಮನ್ಪುನ ನಮಸ್ಕಾರ ಇನಿ ನಮ್ಮ ಟಿವಿಡಿ ಅನ್ಮ ಸಮಯದ ಬಕ್ಕ ಬರೋದಿಲ್ಲ ಸುರುಕಾದ ಯಾನಿತ್ತೆ ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿಗೆ ಬರೋಣ ಕಾರಣ ಇಲ್ಲಡೆ ಅವು ನಿಕ್ಲೆ ಗೊತ್ತಿತ್ತಿಲ್ಲ ನನ್ನ ಡ್ಯಾಡಿ ದೇವದಾಸ್ ಕಾಪಿಕಾಡ್ ಯಾನ್ ಎಲ್ಲಿಯರ್ ದಿಂಚನೆ ಟ್ಯಾಲೆಂಟ್ ಅಂತ ತೊಗೊಂಡು ಬರೋದಿಲ್ಲ ಪಂಡ ಪ್ರತಿಯೊಂದು ನನ್ನ ಡ್ಯಾಡಿ ನಾವಾಡು ದೇವದಾಸ್ ಕಾಪಿಕಾಡ್ ನಾವಾಡು ನವೀನ್ ಡಿ ಪಾಟೀಲ್ ನಾವಾಡು ಭೋಜರಾಜ್ ವಾಮಂಜೂರ್ ಅವಾರ್ಡ್ ಅರವಿಂದ್ ಬೋಲಾರ್ ಅವಾರ್ಡ್ ಪ್ರತಿವರೆಯನ ಆ್ಯಕ್ಟಿಂಗ್ ಅವಾರ್ಡ್ ಬಕ್ ಒಂಜೊಂಜಿ ಡ್ರಾಮಾ ಪ್ರತಿಯೊಂದು ಡ್ರಾಮಲ್ನ 10 ಸಾರಿ ತೂತಿನ ಹೋದು ಸೊ ಅಲ್ಪನೇ ಇಂಟ್ರೆಸ್ಟ್ ಜನ್ರೇಟ್ ಆಗೊಂದಿತ್ತು ಮಾತ್ರ ಒಂಜಿ ಬೇಸಿಕ್ಲಿ ಎನ್ನ ಫ್ಯಾಮಿಲಿ ಎನ್ನ ಮಮ್ಮಿ ಡ್ಯಾಡಿ ಎಜುಕೇಷನ್ ಕಂಪ್ಲೀಟ್ ಆವಡ್ ಅಂತ ಬಂದಿತ್ತು ಅವು ಒಂಜಿ ಮಂಡ್ಯಡಿತ್ತು ಐದು ಬಕ್ಕ ಆ್ಯಂಡ್ ಎಂಕ್ ಓಲ ಏನು ಆ್ಯಕ್ಟಿವಿಟೀಸ್ ಮಾಡ್ಬೋಡಿತ್ತು ನಾನು ಎನ್ನ ಕಾಲೇಜ್ ಅವಾರ್ಡ್ ಅಥವಾ ಸ್ಕೂಲ್ ಡೇಸ್ ಅವಾರ್ಡ್ ಎಂಕ್ ಪ್ರತಿಯೊಂದು ಐಕ್ಲ ಎಂಕರೇಜ್ಮೆಂಟ್ ಇತ್ತು ಸೊ ಆ ಎಂಕರೇಜ್ಮೆಂಟ್ ತಿಕ್ಕಿನ ಹಿಡ್ದವರ ಬಕ್ಕ ಎನ್ನ ಹಿರಿಯಕಲ್ನ ಆಶೀರ್ವಾದ ಇತ್ತಿನ ಹಿಡ್ದವರ ನಾನು ಇಂಡಸ್ಟ್ರಿಗೆ ಬತ್ತೆ ಅಂಚೆನ ಈಗ ಬೋಡಪ್ಪಿನ ತಯಾರಿಗೆ ನಾನು ಬಾಂಬೆ ಕಡಪುರಿ ಅರ್ಚಿತಾ ಯಜ್ಞೇಶ್ ಶೆಟ್ಟಿ ಐಡ್ದು ಪಕ್ಕ ಪ್ರಕಾಶ್ ಶೆಟ್ಟಿ ಬಂದೇನು ಆ್ಯಕ್ಟಿಂಗ್ ಗುರು ಪೂರ ಪ್ರಿಪೇರ್ ಮಂತದಿತ್ತೆ ಫಿಲ್ಮ್ ಇಂಡಸ್ಟ್ರಿ ಮಂತೊಂದು ಲ್ಯಾಂಚನ್ ಇತ್ತೆ ತೆಲ್ಕೆದ ಬುಳ್ಳಿಯಿಂದ ರಿಲೀಸ್ ಆತ ನಿಖಲ್ನ ಆಶೀರ್ವಾದ ಸಂಪೂರ್ಣ ಹೆಂಗೆ ತಿಕ್ಕದಂಡು LNG ಜುಲೈಡ್ ರಂಗಂದು ರಿಲೀಸ್ ಆವೊಂದುಂಡು ಐದು ಬಕ್ಕ ಒರಿಯಂತುಂಡ ಒರಿಯಾಗ ಆಪುಜಿ ಅಂಚೆನೆ ಚಾಲಿಪೋಲಿಡು ಒಂಜಿ ಅದ್ಭುತ ಸಿನಿಮಾ ಐಟ್ಲ ಒಂಜಿ ಎಲ್ಲಿ ಗೆಸ್ಟ್ ಅಪಿಯರೆನ್ಸ್ ಬಂದೆ ಬಕ್ಕ ನಿಖಲ್ನ ಮಾತೇರ್ನಲ್ಲಿ ಆಶೀರ್ವಾದ ಡಿಸೆಂಬರ್ ಮೋಸ್ಟ್ ಪ್ರಾಬಬ್ಲಿ ಡಿಸೆಂಬರ್ ಡೇ ಮಧುರ ಸ್ವಪ್ನ ಬಂದು ಒಂಜಿ ಕನ್ನಡ ಸಿನಿಮಾ ರಿಲೀಸ್ ಆಗ್ಬಿಟ್ಟು ಆಲ್ಮೋಸ್ಟ್ ಇತ್ತು ಒಂಜಿ 60% ಆಯ್ತಾ ಶೂಟಿಂಗ್ ಮುಗಿದೆಂಡು ಸೊ ಪ್ರತಿಯೊಂಜಿಲ್ಲ ನಿಖಲು ವಾರೀತಿಡೆ ಎಂಕೊಂಜಿ ಎಲ್ಲಿಯ ಕಲಾವಿದಾಗ ಒಂಜಿ ಆಶೀರ್ವಾದ ಮಂದಾರ ಅಂಚೆನೆ ನಮ್ಮ ತುಳುನಾಡು ಬರ್ಪಿನ ಪ್ರತಿ ಒಂಜಿ ಕಲಾವಿದಗಳ ನಿಖಲ್ನ ಆಶೀರ್ವಾದ ನಿಖಲ ಪ್ರೋತ್ಸಾಹನೆ ಮಾತೆರೆಗಳ ಕೊರಡೊಂದು ಬಂದದು ಅಂಚಾದು ಪುನಗ ಬಲೆ ತೆಲಿಪಾಲೆ ಮಾತೆರೆಗಳ ಗೊತ್ತಿತ್ತಿನ ಅಂಚಿನ ವಿಚಾರ ಎಂಕಲು ಶೂಟಿಂಗ್ ಮಾತ್ರ ಮುಗಿತದ ಅದು 8:15 ಬರ್ತದೆ ಪೂರ ಫ್ಯಾಮಿಲಿಗೆ ಒಟ್ಟಿಗೆ ಕುಲ್ದು ತೂಪಿನಂಚಿನ ಕಾರ್ಯಕ್ರಮ ಬಲಿ ತೆಲಿಪಾಲೆ ಅಂಚೆನೆ ಬಲೆ ತೆಲಿಪಾಲೆದ ಬಗ್ಗೆ ನಿಖಲೆ ಗೊತ್ತು ಪುಡಂದಾಂಡ ಪ್ರತಿಯೊಂದು ಫ್ಯಾಮಿಲಿ ಎಂಕಲ್ನ ಇಲ್ಲಂದತ್ತು ಎಂಕಲ್ನ ಬರಿತಿಲ್ಲಾಡ್ಲೆ ಎಂಕ್ಲೇಕೇನು ಬಲಿ ತೆಲಿಪಾಲೆದ ಟೈಟಲ್ ಸಾಂಗ್ ಅಂಚಾದು ಪುನಗ ನಿಕ್ಲೆಗೆ ಗೊತ್ತಾದ ಪು ನಮ್ಮ ಬಲಿ ತೆಲಿಪಾಲೆ ಶೋ ಎತ್ತು ಫೇಮಸ್ ಆತನು ಇರೇಕಲ ಒಂಚ ಪೊಣ್ಣು ಬರ್ತದು ಇಂಚ ಬೂಜಿನ ಮಾತ್ರ ಗೊತ್ತಾಗ ಏನು ಇದೆ ಕಣ್ಣಚ್ಚಲಿ ಸುಳಿಮಿಂಚಿದೆ ಮನದ ಈನ ಮುಟ್ಟಿಯೇ ಈನ ಮುಟ್ಟಾಯ್ನಿ ಈನ ಮುಟ್ಟಾಯ್ನಿ ಒಂದು ಸೊಂಟದ ನೂಲುಡಿತಿನ ಬೀಗದ ಕೈಂಬೆ ಮಸ್ತ್ ಒಂಜಿ ಕ್ರೂಷಿಯಲ್ ರೋಲ್ ಪ್ಲೇ ಮಾಡ್ತದೆ ಬಲೆ ತೆಲಿಪಾಲೆ ಮಾತೆನ ಲೈಫ್ ಇತ್ತು ಒಂಜಿ ಯುದ್ಧ ಅದು ಎಂಕ್ ಮಸ್ತ್ ಹೆಲ್ಪ್ ಆದ ಯಾಕಂದ್ರೆ ಮಂಡ ಪ್ರತಿ ಒಂಜಿ ಮಂಡೆ ಸ್ಟ್ರೆಸ್ ಇದೆಯೋ ಒಂದು ಬಂದಾಗ ನಂಗೆ ಒಂಜಿ ಇಲ್ಲಾಗ ಬಂದಾಗ ಫ್ರೆಶ್ ಆವಡೊಂದಾಣ ದಾದಂಡಲ ತೆಲ್ಪೆರದಿಕ್ಕೊಡು ಆ ತೆಲ್ಪೆರದಿಕ್ಕೊಡಾಣ ಎಂಕ್ಲೆಗೆ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮದ ಮುಖಾಂತರ ತಿಕ್ಕೊಂದಿತ್ತು ಐಕ್ ಮಾತೆರೆಗಳು ನಮ್ಮ ಥ್ಯಾಂಕ್ಸ್ ಮಾಡೋದು ನಮ್ಮ ಟಿವಿಗೆ ಅಂಚೆನೆ ವಿಜಯ್ ವಿಠಲ್ನ ಶೆಟ್ರಿಗೆ ಮಸ್ತ್ ಥ್ಯಾಂಕ್ಸ್ ಮಾಡ್ಬಾ ಅಂಚೆನೆ ಮಾತ ಕಂಟೆಸ್ಟೆಂಟ್ ಎಂಕ್ಲೆಗೆ ದಾಂದು ಬಂಡ ಅಕುಲ್ ಆತು ಏತ್ ಪ್ರಿಪರೇಷನ್ ಉಂಡು ನಮ್ಮ ಐತ ತೂದು ನಮ್ಮ ತೆಲ್ಪ ಅಂಡ್ ಐತ ಪಿರೋಡ್ ಏತ್ ಅಕುಲು ತಯಾರಿ ಮನ್ಪೇರು ಏತ್ ಪ್ರಿಪರೇಷನ್ ಮನ್ಪೇರು ಏತ್ ಪೊರ್ಲುಡು ಆ ಪ್ರೋಗ್ರಾಮಿಂಗ್ ಕೊರ್ಪೇರು ದಾದಾ ಮಮ್ಮಿ ಎಂಚಿನಾಡು ಎಂಚಿನದೆ ಡ್ಯಾಡಿ ಎಂಚಿನದೆ ಎಂಚಿನಾಡು ಆರು ಬರ್ತಿರು ಆದಿನ ಆರು ಬರ್ತಿರು ನಮ್ಮ ಒಂದು ಜನರಲ್ ನಾಲೆಜ್ ಕ್ವೆಶ್ಚನ್ ಬಂದ್ಬೆ ತುಂಬು ಪಿಂಟಿಗೆ 30 ರೂಪಾಯಿ ಇತ್ತು ಅಂದಪ್ಪ ಇತ್ತ ಪಿಂಟಿಗೆ 10 ರೂಪಾಯಿ ಆಯ್ತು ಎಂಚ ಇಂಚಿನ ಪೊಣ್ಣುಲು ಮೂಂಗು ಮುಟ್ಟ ಬರ್ರೇಟತ್ತ ಅಪ್ಪಾಗ ಕುಡೊಂಜಿ ಕೊರ್ಪ ಇತ್ತ ಕಿಂಗ್ 5 ರೂಪಾಯಿದ ಕಿಂಗ್ 5 ರೂಪಾಯಿದ ಕಿಂಗ್ 10 ರೂಪಾಯಿ ಎಂಚ ಇಂಚಿನ ಪೊಣ್ಣುಲು ಪ್ಯಾಕೆಟ್ ಗಟ್ಲೆ ಒಯ್ತಿನೇಟತ್ತ ಅಂಚನೆ ಈತ್ ಸಮಯದಿಂಚ ನಮ್ಮ ಪ್ರೋಗ್ರಾಮ್ ಅಂತೂ ತಿಳ್ಕೊಂಡು ಬರೋದಿಲ್ಲ ಆಂಡ ಒಂಜಿ ಇಮ್ಯಾಜಿನ್ ಮನ್ಪ್ಲೆ ಎಲ್ಲಂಜಿ ಗ್ರ್ಯಾಂಡ್ ಫಿನಾಲೆ ಆ ಗ್ರ್ಯಾಂಡ್ ಫಿನಾಲೆಗೆ ನಮಗೆ ನಮ್ಮನೆ ತೆಲ್ಪೆರು ಇಮ್ಯಾಜಿನ್ ಮನ್ಪ್ಲೆ ಯಾನ್ ಮಿಸ್ ಮನ್ಪುಜ್
ನಿಖಲ್ ಮನ್ಪುಜಿ ಯಾನ್ ಯಾಪಲ ಈ ಒಂಜಿ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮ ಯಾಪಲ ಟಿವಿಡ್ ತೂನಗ ಬೇತೆ ಬೇತೆ ಚಾನಲ್ ತೂನ ಇಂಕ್ ಮದತ್ರ ಪೋಪಿನ ಬಣ್ಣದುಂಡು ಐಕೇನು ಮೊಬೈಲ್ ಅಲ್ರಾಮ್ ದಿ ಒಂದಿನಿ ಎಂಕ್ ಪಾತಿಯರೆ ಮನಸ್ಸಿತ್ತಿನಲ್ಲ ಯಾನ್ ಪಾತಿಯರ್ನ ಎಂಕೆ ಕೇಳುಜಿ ಬಣ್ಣಂಡ ಬಕ್ಕ ನಿಖಿಲಿಗೆ ಎಂಚಿನಗೆ ಎಂಟ್ರಿ ಉಂಟು ಕೈದಿದ್ದವರ ಲಕ್ಕದಂತ ಕಣವ ಇಂಚಿನ ಹಿರಿಯ ಕಲಾವಿದಗೆ ಈ ಕೊಡ್ತುಡು ಗೌರವ ಬಂದರು ಎಂಕ್ಲ ಟೀಮ್ ದಕ್ಲ ಮಿತ್ ನಿಕ್ಲು ಮಸ್ತ್ ನಿರೀಕ್ಷೆ ದೀತಾರ್ ಪನ್ಪುನ ನಂಬಿಕೆಲೆ ಎಂಕ್ಲೆಗುಂಡು ಈ ಫೈನಲ್ ಒಂಜಿ ಎಡ್ಡೆ ಅವಾರ್ಡ್ ಪನ್ಪಿನ ಉದ್ದೇಶಡು ಒಂಜಿ ಸ್ಕ್ರಿಪ್ಟ್ ರೆಡಿ ಮಲ್ತದ 2 ಲಕ್ಷಗೂ ಕಾಂಪಿಟೇಷನ್ ಉಲ್ಲ ಬಂಗೊಂಡು ಬಾರಿ ಅದು ಸುಲಭಜಿ ಮಾತಿರಲ್ಲ ಸಟ್ಟ ಒಕ್ಕ ದೇವರ ಮಿತ್ತು ಪುಟ್ನ ಅದೇ ಬಣ್ಣ ಗುಡ್ಡೆ ಗುಡ್ಡ ಅಡ್ಡ ಉಂಡಿಗೆ ಸರ್ವಧರ್ಮದ ತುಳುನಾಡದ ಮಾತ ಕಲಾಭಿಮಾನಡ ಎಂಕ್ಲು ಆಶೀರ್ವಾದ ಗೆದೊಂದು ಎಂಚಾನಲ್ ಮಾತದು ಫೈನಲ್ ಎಂಚಾನಲ್ ಒಂಜಿ ಪ್ರೈಸ್ ಹಾಕೊಳ್ಳೋದು ಭಾರಿ ಹೋಪ್ಸರು ಅವು ಮತ್ತ ದೇವರ ನೆಚ್ಚೆ